ಮಾತ ಬಂದಲಿಗೆ ಎಂಕಲ ನಮಸ್ಕಾರ. ಇನ್ನು ನಮ್ಮ ಊರುಡು ಒಂಜಿ ರೌಂಡ್ ಹೋದ್ ವರ್ಕ ಪಂಡ ಬರ್ಸ ಬರೋಂದಿತ್ತು ಅಂತೆ ಬರ್ಸ ಉಂತದು ನಂಚ ತೂದು ವರ್ಕ ಬಲಿ ನಿಕ್ಲೆಲ್ಲ ಅಲ್ಲೇ ತೋಪೆ. ಇಪ್ಪತ್ತುಲೆಗೆ నేను ಇಂಚ ಕಟ್ ಮಲ್ತಂಡ ನೆಟ್ಟು ಕೂಡ ಇಂಚ ಸಿರಿ ಬರ್ಪುಂತಲೆ ಕೆಲವು ಸರ್ತಿ ಬರ್ಸ ಬರ ಬೂರ್ದುಪ್ಪುಂಡತೆ ಅದಾಗ ನಮ್ಮ ನಿನ್ನ ಕಟ್ ಮಲ್ಪಡು ಅಂಚಂಡ ಅವು ಇಂಚನೆ ತೆಗುರೊಂದು ಬರ್ಪುಂತಲೆ ತೆಗಿರ್ದಂಗಿಂದ ಅಂಚನೆ ಮುಳು ಕೆಲವು ಉಂಟು ಅಲೆ ಉಂಟು ಕೂಡ ನಮ್ಮ ಕರ್ತದ ಅಡಿಗೆ ಬಿಡ್ರೆ ಅವಲ್ಲ ನನಗೆ ಓರೆಡು ಕಡ್ಪೋಡು ಅಂಚಂಡ ತೆಗುರುಂಡು ಮುಲ್ಪ ತುಲೆಂಜಿ ತಾರಾಯಿ ಬುರ್ದ ಉಲೆ ಕೊಡ್ತದೀನಿ ನರ್ದಿನತ್ತು ಬಡೆಗೆ ಕೊಡಿದ್ದೀನಿ ತೂತಿನ ಹೆಜ್ಜಿ ತಾರಾಯಿ ಬುರ್ದನ್ನು ತೆಗೆದಿನಿ ಹೆಜ್ಜೆ ಬಹುಶಃ ಕಜಾವದ ರಾಶಿ ಹಿಡಿತಿನದ ಅದನ್ನು ಮುಲ್ಪ ತುಲೆ ಕರ್ತಿನ ಪುರ ಅಡೆಗೆ ತೆಗುರೊಂದು ಆಯ್ತಾನೆ ಅವು ಕೆಲವು ಸರ್ತಿ ಗಾಳಿಗೆ ಮಲ್ಲ ಮನೆ ಆದಿತ್ತನ ಪೂರುಂಡು ಅಂಚೆನೆ ನಮ್ಮ ಇನ್ನು ಅಡೆಗೆ ನಲ್ಪರಲ್ಲಿ ಕರ್ಪೋಡು ಅಡೆಗೆ ಅರ್ಧ ಕರ್ತಿಲೆಕ್ಕ ಮಲ್ದನ ಆಯ್ತು ತುಲೆ ಅವು ತೆಗುರುಂಡು ಅಡೆಗೆ పోయి ಸರ್ತಿ ಮಸ್ತ್ ಕೆಂಬುಡೈತಿರ್ತದೆ ಈ ಸರ್ತಿ ತಿಜ್ಜಿ ಇದು ಪೂ పోతుండు మన ఆవిడ అత్తి ಇದು ಮಸ್ತ್ ಆದಿತ್ತು పోయి ಸರ್ತಿ ಅಂಚನೆ ನನ್ನದೆಲ್ಲ ಬಿತ್ತು ದಿನತ್ತು ಅಂಚನೆ ಕೊಡಿದಿನ ಬಹುಶಃ ಕಜ್ಜಾವದ ರಾಶಿ ಬರೋಕೆಲ್ಲ ಬಿತ್ತು ಪುಂಡತೆ ಅವೇ ಕೊಡ್ದಿನದು ತುಲೆ ಮುಲ್ಪ ನಮ್ಮ ಚಿಕ್ಕುದ పోయి ಸರ್ತಿ ಒಂಜಿ ಎರಡು ಒಂದು ಆದಿತ್ತನು ಚಿಕ್ಕು ಅಣ್ಣ ಮಲ್ಲೆ ಆತಿಜವು ಬಹುಶಃ ಸುರೂತ ಫಲ ಒರಿಯುಜಿಗೆ ತಂಚ ಅದು ಈ ಸರ್ತಿ ಬಹುಶಃ ಅವು ಕಟ್ಟ ಬಂಡಿ ಇಂಚ ನಡ್ತೇನೆ ಅವ್ರು ಅಡ್ಡ ದಿನ ಇಂಚಿ ಭಯಂಕರ ಬರ್ಸ ಬ್ಯಾಂಗ್ಳೂರ್ಲ ಭಯಂಕರ ಬರ್ಸ ಆಗೈತೆ ಅವೇ ಬರ್ಸ ಈ ಮೇಕ್ಲ ಬಂಡ ವಾಯುಭಾರ ಕುಸಿತ ಆತನ ಪನ್ಪೇರು ಮೂಲು ವಾಯುಭಾರ ಅಂದತ್ತು ಏಪದನ್ನ ಭಾರ ಕುಸಿತಾನೆ ಪಂಡ್ರೆ ಅಪ್ಪಜಿ ಏಪ ಬರ್ಸ ಆರ್ಪನೊಂದು ತುಲಿ ಕಂಡೋಡಿ ಫುಲ್ ನೀರು ಆತು ನಿತ್ತೆ ನನ್ನ ಕಂಡ ದಪ್ಪರಂಡಿ ಅಂಕ್ಲ ಪಂಡ ಅಕ್ಟೋಬರ್ ಇಜಿನ ನವಂಬರ್ పోయి ಸರ್ತಿ ಪುರ ಕಂಡದ ವೀಡಿಯೋ ಪುರ ಪಾಡ್ದೆ ಅನ್ ಮಸ್ತ್ ಅಂಚ ಇನ್ನು ಕೂಡ ಪಾಡೊಂದು ಇತ್ತು ನನಗುಲ್ಲ ನಿರ್ವಹರಿ ಅಂಕ ಪಕ್ಕಡೆ ಬೆನ್ನಿ ಮಲ್ಪನ ದುಂಬು ಮಸ್ತ್ ಕೆಲಸ ಉಂಡು ನಿಮ್ಮಲ್ ಪೂರ ಒಂದು ಕಣಿ ಪೂರ ಒಂದು ಆದಿತ್ತುಂಡು ತುಲೆ ಅವನ್ ಪೂರ ಪಂಡ ನೀರದ ಫೋರ್ಸು ಈ ತೋಡು ಹಿಡ್ದು ನೀರು ಫೋರ್ಸ್ ಹಿಡ್ದು ಬೂರ್ನು ತಿರ್ತು ಕಂಡೋಗು ಅವು ಪೂರ ಕಟ್ಟ ಕಡಿದು ಓದಿತ್ತು ಅಂಚ ಕೂಡ ಕಟ್ಟ ಪುರ ಪಾಡ್ಪದು ಪೂರ ಏತು ಸಮಯ ಉಂಟು ಪನ್ಯಾರ ಅಪ್ಪಿ ಮಲ್ಲ ಬರ್ಸ ಬತ್ತನೊಂದುಲ ಪೂ ನೀರು ಹೋಗುಂದು ತುಲೆ ಬೆನ್ನಿದ ಬೇಸಾಯ ಪಂಡ ಮಸ್ತ್ ಬೇಲೆ ಏತಲಪ್ಪುಂಡು ತುಲೆ ಎಂಚ ಉಂಡು ನಮ್ಮ ವ್ಯೂ ತುಲೆ ನೆಟ್ಟಿ ತುಲೆ ರಥ ಪುಷ್ಪ ಅಂತೀರು ತೇರ್ದಲ್ಲೇ ಕೊಂಡತೆ ಟೀಯರ ಕೆಲವರ ನಿಲ್ಲದ ಜಾಲ್ಡ್ ಪುರ ನಡ್ಪೇರು ಎಂಕ್ಲು ಪುರ ಕಾಟು ನಮ್ಮ ಅಲ್ಪ ಪುರ ಕಾಟು ನನ್ಪೇರು ನನ್ನ ಆತ ನಡ್ಪುಜೇರು ಅಂಡ ಈ ಮಾರನೇ ಮಿದ ಟೈಮ್ ಪುರ ದೇವರಿಗೆ ಪುರ ದಿಯರ ಪಂಗು ಮಸ್ತ್ ಉಂಡು ತುಲೆ ಒಂದು ತುಲೆ ಲಿಂಬೆದ ಗಿಡ ಸರ್ತಿ ಲಿಂಬು ಪುರ ಮಲ್ಲೆ ಆತಂಡು ಮಲ್ಲೆ ಒಂದು ಆಂಡ ಈ ಸರ್ತಿ ಕಮ್ಮಿ ದಾಲಜ್ಜೆ ಇಟ್ಟು ಅನ್ ಸರ್ತಿ ಭಯಂಕರ ಆದಿತ್ತು ನಾವು ಫಸ್ಟ್ ಟೈಮ್ ಅನಾಗ ಮಸ್ತ್ ಆವನತೆ ಒಕ್ಕಂದಿ ಮೂಲಂಗಿ ತುಲೆ ತೋಜುನೆ ದೊಡ್ಡದ ಕೆಲಿಂಜಿಲು ಹುಲ್ದ ಎಂಕ್ಲು ಫಸ್ಟ್ಗೆ ಅವು ಬಚ್ಚೆಳ್ಳು ಬತ್ತು ಕುಲ್ದಿನ ನಿನ್ನ ಆಂಡ ಹೊತ್ತು ಇಟ್ಟೊಂದು 4-5 ದಿನ ಮುಜಿನಾಲ್ ದಿನ ಆಂಡು ಅಂಚನೆ ಕುಲ್ಲುದುಂಡು ಕುಲ್ಲ ಡಿಸ್ಟರ್ಬ್ ಮಾಡ್ಕೊಂಡು ಬಿಡ್ಚೈತೆ ನಿಕ್ಲಿ ಆಯ್ತ ಬಗ್ಗೆ ಇದೆಲ್ಲ ಗೊತ್ತಿತ್ತು ನಾ ಬನ್ನಿ ಈ ಸರ್ತಿ ಪಪ್ಪಾಯದ ಗಿಡ ಪೂರ ಸೈದಂತಲೇ ಒಂಜಿ ಒರಿದನುಂಡು ಆಯ್ತು ಅಂತ ಉಂಡು ಅದನ್ನೊಂದು ಸೀಕ ಇಕ್ಲಿಗಲ್ಲ ಮೂರೊಂದು ಪೇರಳದ ದೈ ಉಂಡು ತುಲೆ ಅವು ಕೊಡ್ತಿದ್ದೀನಿ ಅಂಚೆನೆ ಕೆಲವೊಂದು ಮೂಲ ನೆಟ್ಟನೆ ತನ್ನ ತೇ ಕೊಡಿಪೋ ತೊಂದರೆ ಹೆಚ್ಚಿ ನಮ್ಮ ನಡೊಂದು ಹೆಚ್ಚಿ
ತುಲಿಯೊಂದು ನೆಯ್ ಕರ್ಬು ಅನ್ಪೇರು ನೆಕ್ ಕರ್ಬತ್ತು ನಮ್ಮ ತಿನ್ಯಾರ ಪಚ್ಚಿ ಕಾಲಿ ನಮ್ಮ ಈ ತೆನೆ ಕಟ್ಟುವತ್ತೆ ಇವಾಗ ನೆತ್ತ ಇರೇನು ಪೂರ ಸೇರ್ಸೋದು ಕಟ್ಟರೆ ಉಂಡು ಕೂರಲು ಕಟ್ಟನಾಗ ಎಂಕಲ್ನ ಡಬಲ್ ದಾಸವಾಳ ಗೊತ್ತಾಪಂಡಿ ಐಟ್ ರೆಡ್ ಹೂ ರೆಡ್ ಕಲರ್ಡ್ ಉಂಡು ಅವನಿಗೆ ತುಂಬ ತೊಯ್ಪತ್ತೆ ಪಂಚ ಕೂಡ ತೊಯ್ಪವಜಿ ಯಾವ ಇತ್ತೆ ಮುಲ್ಪ ತುಲೆ ಕೇರ್ಪು ಏಣಿ ಪನ್ಪೇರು ರೆಡ್ಡೆಲ್ಲ ಉಂಡು ಕೇರ್ಫುಲ್ ಉಂಡು ಏಣಿಲ್ಲ ಉಂಡು ಎಂಚಿ ಒಂದು ಕನಕ್ ನಂಗೆ ಹಳ್ಳಿಡ್ ಕನಕ್ಕಂತೂ ಬೋಡೆ ಬೋಡಾಪುಂಡ ಬೆಂದ್ರುಗು ಪೂರ ದಿಯಾರೈತೆ ಗ್ಯಾಸ್ ಪೂರ ಬತ್ತುಂಡಲ್ಲ ನಂಗೆ ಬೆಂದ್ರುಗು ಪೂರ ನಮ್ಮ ಅವೇನೇ ಜಾಸ್ತಿ ಯೂಸ್ ಮಾಡ್ಕೊಂಡು ಗೀಸರ್ ಪೂರ ಯೂಸ್ ಮಾಡ್ಪೂಜ ಜಾಸ್ತಿ ಟೈಪಂಡ್ ಬಂದು ಕನಕ್ಕೆ ಎತ್ತಲಪ್ಪುಂಡ ತೇಕ್ ಒಂದು ಪೂರ ಮರಿಯಾಳಗೆ ಬುರ್ದಿನ ಬಜ್ಜಾಯಿ ಉಲ್ಪತ್ತಲ್ಲೇ ಒಂದು ಅಕೇಶಿಯಾ ಇಟ್ಟು ಪೂರ ಫರ್ನಿಚರ್ ಪೂರ ಮಲ್ಪರೆ ಹಾಕೊಂಡು ಮಲ್ಲ ಅವಡು ಒಂದು ಬಜ್ಜಿ ಇಲ್ಲಿಗೆ ತೈ ನೆಕ್ಸ್ಟ್ ಅವು ಉಪ್ಪಳಿಗೆದ ಹೌದಲ್ಲ ಪ್ರಯೋಜನ ಹೆಚ್ಚಿ ಪಕ್ಕದ ಸಾಗುವಣಿದ ಲೆಕ್ಕನೆ ತೋಜಿನಿ ಕೆಲವರಿಗೆ ಕನ್ಫ್ಯೂಸ್ ಆಗ ಸಾಗುವಣಿಂದ ಅನ್ಪೇರು ಬಟ್ ಸಾಗುವಣಿ ಹತ್ತವು ಒಂದು ಉಪ್ಪಳಿಗೆ ಅನ್ಪೇರು ನೆಕ್ ಒಂದು ಕನಕ್ಗೆ ಹಾಪನ ಹತ್ತಿ ಅಂತ ಕ್ಲಾರಿಟಿ ಕಮ್ಮಿ ಉಂಡು ದಾಯಪಂಡ ಬರ್ಸ ಬತ್ತು ಮುಗಾಲು ಉಂಡು ಒಂಥರ ಓಕೆ ಬಂದಲ್ಲ ಇಡೀಗೆ ನಾವು ವಿಡಿಯೋ ಮುಗಿಪೋಯಿಂಕ್ಲು ಈ ವಿಡಿಯೋದ ಬಗ್ಗೆ ಅದಕ್ಕೆ ಅಭಿಪ್ರಾಯ ಖಂಡಿತ ಬಂದೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಾಡ್ತಾ ಉಂಟುಲಿ ವಂದನೆಗಳು.